ನಮಸ್ಕಾರ, ಈಸಿ ತುಳು ಚಾನೆಲ್ಗೆ ಸ್ವಾಗತ. ಕಳೆದ ಪಾಠದಲ್ಲಿ ನಾವು ತುಳುವಿನಲ್ಲಿ ಅವ್ಯಯಗಳನ್ನು ಕಲಿತೆವು. ಇವತ್ತು ತುಳುವಿನಲ್ಲಿ ನಿಮಗೊಂದು ಕಥೆಯನ್ನು ಹೇಳಲಿದ್ದೇನೆ. ಎಂಕು ಪಣಂಬೂರುಗು ಪೋಯಲೆ ಕಾಂಡು ಎಂಬುದು ಒಂದು ಗಾದೆ ಮಾತು. ಇದರರ್ಥ ಎಂಕು ಪಣಂಬೂರಿಗೆ ಹೋದಂತಾಯಿತು. ಎಂಕು ಒಬ್ಬ ಪೆದ್ದ, ಕಾರಣವಿಲ್ಲದೆ ಪಣಂಬೂರಿಗೆ ಹೋಗಿ ಬಂದವನು. ಯಾರಾದರೂ ಕಾರಣವಿಲ್ಲದೆ ಎಲ್ಲಿಗಾದರೂ ಹೋಗಿ ಬಂದರೆ ಅಥವಾ ಹೋದ ಕೆಲಸವಾಗದೆ ಹಿಂತಿರುಗಿದರೆ ಆಗ ಜನರು ಎಂಕು ಪಣಂಬೂರುಗು ಪೋಯಲೆ ಕಾಂಡು ಅಂತ ಹೇಳುತ್ತಾರೆ. ಇದರ ಹಿಂದೆ ಒಂದು ಜನಪದ ಕಥೆ ಇದೆ. ಅದನ್ನು ನಾನು ನಿಮಗೆ ಇವತ್ತಿನ ವಿಡಿಯೋದಲ್ಲಿ ಹೇಳುತ್ತೇನೆ. ನಿಮಗೆ ಕಥೆಯನ್ನು ಅರ್ಥ ಮಾಡಿಕೊಳ್ಳಲು ಸುಲಭವಾಗಲು ಕನ್ನಡದಲ್ಲಿ ಸಬ್ಟೈಟಲ್ಸನ್ನು ಹಾಕಿದ್ದೇನೆ. ಆದರೆ ಮೊದಲಿಗೆ ಪೂರ್ತಿ ಕಥೆಯನ್ನು ಸಬ್ಟೈಟಲ್ಸ್ ಇಲ್ಲದೆ ಕೇಳಿ ಅರ್ಥ ಮಾಡಿಕೊಳ್ಳಲು ಪ್ರಯತ್ನಿಸಿ. ನಂತರ ನಿಮಗೆ ಅರ್ಥ ಮಾಡಿಕೊಳ್ಳಲು ಕಷ್ಟವಾದರೆ ಸಬ್ಟೈಟಲ್ಸ್ ಆನ್ ಮಾಡಿ ಮತ್ತೊಮ್ಮೆ ಕಥೆಯನ್ನು ಕೇಳಿರಿ. ಸರಿ, ಈಗ ಕಥೆಯನ್ನು ಕೇಳುವ. ಕೂಲೂರುಡು ದುಂಬರಿ ಮಲ್ಲ ಸಿರಿವಂತೆ ಇತ್ತೆಗೆ ಆಯೆಗು ಎಂಕು ಪನ್ಪಿ ಒರಿ ಬೇಲೆದಾಯಿ ಇತ್ತೆ. ಆಯೆ ಬಜಿ ಪೆದ್ದೆ. ಒಂಜಿ ದಿನ ರಾತ್ರ ದನಿಕುಲು ಎಂಕುನು ಲೆತ್ತದು ಎಲ್ಲ ಈ ಪಣಂಬೂರುಗು ವರ ಪೋದು ಬರಡುಂಬೆ ಬಂದು ಪನ್ಪೇರು. ಎಂಕು ಆವು ದನಿಕುಲೆ ಬಂದು ಪನ್ಪೆ. ಮನದಾನಿ ಕಾಂಡ ಎಂಕು ಬೇಗ ಲಕ್ಕದು ದನಿ ಕೋಡೆ ರಾತ್ರ ಪಣಂಬೂರುಗು ಪೋವಡೊಂದು ಪಂತೇರು. ದನಿಟ ಪಂಡದು ಬೇಗ ಪಿದಡುವೆ ಪಂದು ಎನ್ನದು ದನಿನ ಕೋನೆಗು ಪೋಪೆ. ಆಂಡ ದನಿ ನನಲ ಲಕ್ಕದಿತ್ತಿಜೇರು. ದನಿ ಲಕ್ಕುನೆಂಗೆ ಕಾತಂಡ ಪೊರ್ತಾಪುಂಡು ಯಾನ್ ಇತ್ತನೇ ಪಣಂಬೂರುಗು ಪೋದು ಬೇಗ ಬತ್ತಂಡ ದನಿಕ್ ಖುಷಿಯಾವು ಪಂದು ಎನ್ನದು ಪಣಂಬೂರುಗು ಪಿದಡುವೆ. ನಡತೊಂದೆ ಪಣಂಬೂರು ಮುಟ್ಟ ಪೋಪೆ ಎಂಕು. ಮುಲ್ಪ ದನಿ ಲಕ್ಕದು ಎಂಕುನು ನಾಡುವೆ. ಆಂಡ ಎಂಕು ಓಲ್ಲ ತೋಜುಜೆ. ಅಂಚನೆ ಮಧ್ಯಾಹ್ನ ಆಪುಂಡು. ಪಣಂಬೂರುಗು ಪೋಯಿನ ಎಂಕು ಪಿರಬರ್ಪೆ. ಅಪಗ ದನಿ ಆಯನ್ ಲೆತ್ತದು ಇಂದಮೆ ಎಂಕು ಈ ಓಲಿತ್ತ ನಿನನು ಇನಿ ಯಾನ್ ಪಣಂಬೂರುಗು ಪೋಯರೆ ಪಂತಿನಿ ತಂಬೆ ಪಂದು ಕೇಣುವೆರು. ಯಾನ್ ಕಾಂಡೆನೆ ಪಣಂಬೂರುಗು ಪೋದು ಬೈದೆ ದನಿಕುಲೆ ಪಂದು ಎಂಕು ಪನ್ಪೆ. ದನಿಕ್ ಸೋದ್ಯಾಂಡು ಅಂದ ಈ ಪಣಂಬೂರುಗು ಪೋದು ದಾದ ಮಲ್ತಾ ದನಿ ಕೇಣುವೆರು. ಈರು ದಾದ ಮಲ್ಪುಡೊಂದು ಪಂತಿಜರ ದನಿಕುಲೆ ಖಾಲಿ ಪೋದು ಬರಿಯರೆ ಪಂತಿನಿ ಅಂಚ ಯಾನ್ ಪಣಂಬೂರುಗು ಪೋದು ಬತ್ತೆ ಎಂಕು ಪನ್ಪೆ. ಮುಂದೆನು ಕೇಂಡದು ಅಲ್ಪ ಇತ್ತಿನ ಮಾತೆರ್ಲ ತಿಳಿಪುವೆರು. ಎರಾಂಡಲ ಕಾರಣದಾಂತೆ ಓಡೆಲ ಪೋಂಡ ಅತ್ತಡ ಪೋಯಿನ ಬೇಲೆ ಆವಂದ ಪಿರಬತ್ತಂಡ ಎಂಕು ಪಣಂಬೂರುಗು ಪೋಯಿಲೆ ಕಾಂಡು ಬಂದು ಜನ ಪನ್ಪೇರು. ಸರಿ, ಇವತ್ತಿಗೆ ಇಷ್ಟು ಸಾಕು. ಈ ಕಥೆಯಲ್ಲಿರುವ ಯಾವುದಾದರೂ ತುಳು ಶಬ್ದದ ಅರ್ಥ ಗೊತ್ತಾಗದಿದ್ದರೆ ಕಮೆಂಟ್ ಮಾಡಿರಿ. ಈ ವಿಡಿಯೋ ಇಷ್ಟವಾದರೆ ದಯವಿಟ್ಟು ಶೇರ್ ಮಾಡಿ.